ಕರಾವಳಿ ಭಾಗದ ಇನಿ ಇಡೀ ಕರಾವಳಿ ಭಾಗ ತಂದೆ ಇಡೀ ದೇಶನೇ ಸೂತಕದ ಛಾಯಡುಂಡು. ಬಹುಶಃ ಒಂಜಿ ನೆಟ್ಟಾರದ ಇಲ್ಲದ ಒಂಜಿ ಮಗೆ ಇನಿ ಪರಲೋಕಗು ಸಂದೇರು ನಾಂಡಲ ಇಡೀ ಯುವ ಸಮುದಾಯ ಇನಿ ಹಿಂದೂ ಸಮುದಾಯನೇ ಕಣನೀರು ಕೈದಕ್ಕೊಂದುಂಡು. ಬಹುಶಃ ಈ ಕಣನೀರದ ಪನಿ ಇನಿಕ್ ಉಂತೊಡು ಅವಕ್ಕೆ ಬೋಡಾದು ಬಿರುವೇರ್ ಕುಡ್ಲ ಕೇಂದ್ರೀಯ ಮಂಡಳಿದ ಇಡೀ ತಂಡ ಇನಿ ಇಲ್ಲದಕ್ಕನೊಟ್ಟಿಗೆ ಇತ್ತದ ನಿಕ್ಕಲೊಟ್ಟಿಗೆ ಎಂಕುಲುಲ್ಲಾ ಪನಿಪಿನಂಚಿತ್ತನ ಧೈರ್ಯನು ಕೊರೊಂದು ಇಡೀ ಹಿಂದೂ ಸಮಾಜ ಇನಿ ಪೋಡಿದು ಪೋತಿನಂಚಿತ್ತನ ಸ್ಥಿತಿ ಉಂಡು. ಇಡೀ ಹಿಂದೂ ಸಮಾಜಕ್ಕೆ ಶಕ್ತಿ ಕೊರಡು ಅಂಡ ಇನಿ ಆಡಳಿತ ಪಕ್ಷಡಿ ಇಪ್ಪುನಂಚಿತ್ತನ ಸರಕಾರಲು ನೆಕ್ ಬೋಡಾಯನಂಚಿತ್ತನ ಕಠಿಣ ಕಾನೂನು ದೆತನೋಡು. ಬಹುಶಃ ನಿರ್ದುಂಬುಲ ನಮಕ್ ಏನೊಂದು ಬೈದ ಕಠಿಣ ಕಾನೂನು ಅಕ್ಲಿನ ಬಂಧನ ಮಲ್ಪುವ ಅಕ್ಲಿನ ಅರೆಸ್ಟ್ ಮಲ್ತಾಂದಕೇಂದ ಆಂಡ ನಂಗೆ ಬಂಧನ ಮಾತ್ರ ಅತ್ತು ತೀಕ್ಷ್ಣವಾದ ನೆಕ್ ಕಠಿಣವಾಯಿನಂಚಿತ್ತನ ಹೊಸ ಕಾನೂನು ಬರೋಡು ಅಕ್ಲೆಗೆ ಆಯ್ನಾತು ಬೇಗ ಗಲ್ಲು ಶಿಕ್ಷೆ ಆವಡು ದಾಯಿಗೆ ಗಲ್ಲು ಶಿಕ್ಷೆ ಆವಡು ಒಂದು ಪನ್ನಗ ಇನಿಕೋಡೆ ಗಲ್ಲು ಶಿಕ್ಷೆ ಆಯ್ಜಿ ಬಂದ ಅಂಡ ಮುರಾಣಿ ಹರ್ಷನ ಕೊಲೆ ಆಂಡ್ ಅಕ್ಲನ ಬಂಧನ ಆಂಡ್ ಆಂಡಲ ಅಬೇಡ್ದು ಬೊಕ್ಕ ಪ್ರವೀಣನಂಚಿತ್ತಿನ ಅಮಾಯಕರು ಬಲಿಯಾವಡಾಂಡ್ ಇನಿ ಕೋಡೆದ ದಿನ ಪ್ರವೀಣ್ ನೆಟ್ಟಾರನ ಬಲಿಯಾಣಂದಾಂಡ ಒಂಜಿ ನೆಕ್ ಕಠಿಣವಾಯಿನಂಚಿತ್ತನ ಗಲ್ಲು ಶಿಕ್ಷೆ ಆಯ್ಜಿಯಿಂದಾಂಡ ನನೊಂಜಿ ಹಿಂದೂ ಕಾರ್ಯಕರ್ತರು ನಮ್ಮ ಕಳೆಯೋಣಾಪುಂಡು ಅವೇತೋ ನಮ್ಮ ಕಳೆಯೊಂದಿನೇ ಜಾಸ್ತಿ ಆತಂಡು ದಯಮಲ್ತದ ಸರ್ಕಾರಕ್ಕೆ ವಿನಂತಿ ಮಲ್ಪ ಆಗ್ರಹ ಮಲ್ಪ ನಮ್ಮ ಕಾರ್ಯಕರ್ತರನ್ನು ಹಿಂದೂ ಕಾರ್ಯಕರ್ತರನ್ನು ನಮ್ಮ ಏರಲಿನ ಕಳೆಯೊನ್ನ ಬುಡ್ಚಿ ಈ ಅಶಾಂತಿದ ವಾತಾವರಣಲ ಬುಡ್ಚಿ ಹಿಂದೂ ಸಮಾಜಕ್ಕೆ ಧೈರ್ಯ ಕೊರಡು ಅಂಡ ಇಡೀ ಹಿಂದೂ ಸಮಾಜ ನಿಕ್ಲೇನು ಅಧಿಕಾರದ ಚುಕ್ಕಾಣಿಡು ಕುಲ್ಲಾದಿತ್ತೇರು ಅವಕ್ಕೆ ಬೋಡಾದು ರಾಜ್ಯಡಾವಡು ಕೇಂದ್ರಡಾವಡು ಅಧಿಕಾರ ಡಿಪ್ಪುನಂಚಿತನ ಅಧಿಕಾರ ವರ್ಗ ದಯಮಲ್ತದನೆ ಕೊಂಚ ಹೊಸ ಕಾನೂನು ಕನಾವಡು ಆಯ್ನಾತು ಬೇಗ ಗಲ್ಲು ಶಿಕ್ಷೆ ಆವಡು ಇಡೀ ಹಿಂದೂ ಸಮಾಜಗ್ ಧೈರ್ಯನು ದಿಂಜಾವಡು ಇಲ್ಲದಕ್ಲೆಗ್ ಧೈರ್ಯನು ದಿಂಜಾವಡು ವಿಶೇಷವಾದ ಇಲ್ಲದಕ್ಲೆಗ್ ಇಡೀ ಹಿಂದೂ ಸಮಾಜ ಇನಿ ಎಂಕ್ಲುಲ್ಲಾ ಬನ್ಪುನಂಚ ಭರವಸೆಯನ್ನು ಕೊಡ್ತೇರಿ ಇನಿ ಭರವಸೆಯನ್ನು ಕೊಡ್ದು 4 ದಿನ ಪೋನಾಗ ಅವು ಮರತ್ತು ಬೋವು ಆಂಡ ನಂಕ್ ಬೋಡಾಯನಂಚಿತ್ತಿನ ಉತ್ತರದಾದ ಅಂದುಕೆ ಎನ್ನಗ ಅಧಿಕಾರ ವರ್ಗರ್ದು ಸರಿಯಾಯನಂಚಿತ್ತಿನ ಕಾನೂನುದ ಅಗತ್ಯ ಉಂಡು. ಈ ಕಾನೂನು ಇನಿಕೋಡೆ ಆಯ್ಜಿಂದಾಂಡ ನನ್ನ ಒಂಜಾತು ಜನನ್ನು ಕಳೆಯೋಡ ಅಪ್ಪುಂಡು ಅವಕ್ಕೆ ಬೋಡಾದು ಅಧಿಕಾರ ಡಿಪ್ಪನಂಚಿತ್ತಿನ ಅಧಿಕಾರಿ ವರ್ಗದಕಲು ದಯಮಲ್ತದು ಸೂಕ್ಷ್ಮ ರೀತಿ ಗಮನಿಸಾಲೆ ನಮ್ಮ ಒಂಜಿ ಹಿಂದೂ ಕಾರ್ಯಕರ್ತೆ ನಮ್ಮನ್ನು ಬುಡ್ದು ಪೋತೇರು ಪ್ರವೀಣ್ ನೆಟ್ಟಾರನ ಅಂತ್ಯದ ವೀರ ಮರಣಗ್ ಒಂದು ಮುಗಿತಲದ ಚುಕ್ಕೆ ಆವಡು ನನ್ನ ದುಂಬುಗು ಒವೇ ಕಾರ್ಯಕರ್ತರಿಗೆ ಇಂಚಿತ್ತಿನ ಆವರೆ ಬಲ್ಲಿ ಅಂಚಾದ ಇಡೀ ಸಮಾಜ ನಮ್ಮ ಕೋಡೆ ಬನ್ನಗ ತುಯ್ಯ ಶವಯಾತ್ರೆಡು ಬನ್ನಗ ಆಕ್ರೋಶನೇ ಮುಗಿದಿತ್ತು ಅವು ಆಕ್ರೋಶ ಏರು ಪನ್ಪಿನಿಂದ ಕೇಂಡ ಏರಿಟ್ಟ ಆಡಳಿತ ವರ್ಗಡು ಉಲ್ಲರ ನಿಖಲ್ನೇ ಕಾರ್ಯಕರ್ತರ ಆಕ್ರೋಶನ್ನು ಪಿದಾಯಿ ಪಾಡೊಂದುಲ್ಲೇರಿ ಕಾರ್ಯಕರ್ತರನ ಆ ಮನಸ್ಸದ ಬೇನೆ ನಮ್ಮ ಕಳೆಯೊಂದಿನ ಅಂಚಿತ್ತಿನ ಜೀವನ ನಿಕ್ಲೆಗೆ ಕೊರಿಯರ ಸಾಧ್ಯಜ್ಜಿ ಆಂಡ ಜೀವನ ಒರಿಪೇರ ಖಂಡಿತವಾದ್ಲ ಸಾಧ್ಯ ಉಂಡು ಅವಕ್ಕೆ ಬೋಡಾದು ಜೀವ ಒರಿಪೆರಗೆ ಬೋಡಾದು ಏರು ಅಪರಾಧಿ ಉಲ್ಲೇರ ಓಲಿತ್ತುಂಡಲ ಒವೇ ಶಕ್ತಿ ಉಂಡ ಆ ಅಕ್ಲೆಗ್ ಬೆರಿಬಲ ಕೊರ್ಪಿನ ಆ ಕಾಸನು ಕೊರ್ಪಿನ ಅಂಚಿತ್ತಿನ ಶಕ್ತಿನ ಐನು ಬ್ಯಾನ್ ಮಲ್ಪನೆತ್ತ ಮೂಲಕವಾದ ನಿಕುಲು ಇಡೀ ಸಮಾಜಕ್ಕೂ ಒಂಜಿ ಧೈರ್ಯನು ಕೊರ್ಪಿನಂಚಿತ್ತಿನ ಬೇಲೆ ಮಲ್ಪೊಡು ಪಣದು ಈ ಪೊರ್ತು ಬಿರುವೇರು ಕುಡ್ಲ ಆಗ್ರಹ ಮಲ್ತೊಂದುಂಡು ಹಿಂದೂ ಸಂಘಟನೆ ಹಿಂದೂ ಜವನೇರ್ನ ಒವ್ವೇ ಬೇನೆ ಬೇಜಾರ್ಗೆ ಖಂಡಿತವಾದ್ಲ ಬಿರುವೇರು ಕುಡ್ಲ ಉಂಡು ಬನಿಪಿನಂಚಿತ್ತಿನ ಪಾತ್ರನ ಈ ಸಂದರ್ಭಡು ಪನೊಂದುಲ್ಲ ಅಂದ್ ಇನಿ ಎಂಕುಲು ಎಂಗಲ ಸಂಘಟನೆ 2 ಲಕ್ಷ ರೂಪಾಯಿ ಎಂಕುಲು ಇನಿ ಕೊರಿಯ ಅಂಚನೆ ಕಾಲಿ ಎಂಕಲ ಬಿಲ್ಲವಾದ ಕಾರ್ಯಕರ್ತೆ ಪಂದತ್ತ ಮಾತ ಎಂಕುಲು ಹಿಂದೂ ಸಮಾಜದ ಕಾರ್ಯಕರ್ತೆ ಪಂದ ಎನ್ನುವುದು ಎಂಕುಲು ಇನಿ ಬತ್ತದ ಒಂಜಿ ಎಂಗಲ ಅಮೌಂಟ್ ಒಂಜಿ 2 ಲಕ್ಷ ಕೊರ್ತ ಅಂಚನೆ 2 ಲಕ್ಷ ಕಾಸ್ತವಿ ಒಂದೊಂದತ್ತು ನಾನು ಆಕಲ ಫ್ಯಾಮಿಲಿಗೆ ಆದಾಯತ ಮಿತ್ತು ನಾನು ಎಂಚಿನ ಪುರ ಆವಡು ಐಕ್ ಪ್ರತಿ ಒಂಜಿ ಸಪೋರ್ಟ್ಗೆ ಎಂಗಲ ಬಿರುವೇರು ಕುಡ್ಲ ತಂಡ ಉಂಡು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ